ಹಾಯ್ ನಮಸ್ಕಾರ ಮಾತೆರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಮಾತೆರ್ಲೆಂಚುಲ್ಲರು ಸೌಕೆಲ್ಲರಿ ನಂದಿನಿ ಒಂಜಿ ವ್ಲಾಗ್ ಸ್ಟಾರ್ಟ್ ಮಾಡ್ತಿದ್ದಲೆ ಒಂದು ಸಂಡೇದ ವ್ಲಾಗ್ ಕಾಂಡೆ ಫುಲ್ಲು ಕೆಲಸನೇ ಆಂಡಿಲ್ಲಡು ಇಲ್ಲದ ಕ್ಲೀನಿಂಗ್ ಒಂದು ಬಂದಂಚ ಮಧ್ಯಾಹ್ನಡು ವ್ಲಾಗ್ ಸ್ಟಾರ್ಟ್ ಮಾಡ್ತೀನಿ ಮಧ್ಯಾಹ್ನ ಪನ್ನ ಗಂಟೆ ಪದ್ರಡ ಆತಲು ಅಂಚೆನಿ ಕೈಪ್ ಮಲ್ಪುನಲ್ಲ ಲೇಟ್ ಮೇರ್ಲ ಬರ್ನ ಲೇಟ್ ಆತಲು ಮೇರೆಗ್ ಸಂಡೇ ಮೀಟಿಂಗ್ ಅವು ಪಂದು ಉಪ್ಪುನೇನ ಪೋಪೆರಾರು ಅಂಚಾದ್ ಎನ್ನ ಇನ್ನಿತ ಪೂರ ಬೇಲೆಲ ಲೇಟ್ ನುಪ್ಪು ಬೇಯೊಂದುಂಡು ಪಿದೈಡ್ ಬಡ್ಸಾಲ ಬರೊಂದುಂಡು ಅಂಚೆ ಇನಿ ಸಂಡೇ ಸ್ಪೆಷಲ್ ಆದಿನಿ ಕೋರಿದ ರಸ ಮಲ್ಪುಗ ಪಂದ್ ರೊಟ್ಟಿಲ ಕೋರಿ ಸಾರ್ಲ ಮಲ್ಪುಗ ಪಂದಿನಿ ಎನ್ನದೆ ಅಂಚ ಕೋರಿನ ಬೇಯರೆ ದೀತಿನ ಒಂಜಿ 2 ಪೀಸಿಗೆ ತಂದುಲ್ಲೆ ಬೇಯ್ತನೆ ಇಜ್ಜ ತೂವರೆಗ್ ಅಂಚನೆ ಟೇಸ್ಟ್ ಮಲ್ಪರೆಗ್ ಇಂಕೆಂತು ಇಂಚ ಒಗ್ಗರಣೆದ ಕೋರಿದ ಟೇಸ್ಟ್ ಮಸ್ತ್ ಲಾಯ್ಕ್ ಆಪಿನಿ ನಿಗ್ಲಿಗ್ಲಿ ಇಷ್ಟಂಡ ಕಮೆಂಟ್ ಮಲ್ಪಲೆವಿ ಅಂಚ ಮಸಾಲ ಮಾತ ಗೆತ್ತದು ತಾರೆನ್ ಮಾತ ಪುತ್ತುದು ಇನ್ನೀತ ಕೋರಿ ಸಾರ್ದ ಒಂಜಿ ರೆಡಿ ಮಲ್ತದ ಆಂಡ್ ಕೋರಿ ರಸ ಕೊದ್ಯೊಂದುಂಡು ಪೂಜಿ ಗುಜ್ಜೆ ಒಯ್ದುಂಡು ಇಲ್ಲಗು ಶೀ ಲಕ್ಕ ನೀರಿಡ್ದು ಕೇಜಿ ಪನ ನಿತ್ತಿನಾಲು ನೀ ಮೂಜಿ ಗುಜ್ಜೆ ಪಚ್ಚಿಡ್ದ ಗುಜ್ಜೆ ಕನದಿರು ಪದ್ನ ಗುಜ್ಜೆ ಉಂಡಿಗೆ ಕನಾಪೇರಿ ಪಂಡಿರು ಮೂಲೆ ನಮ್ಮಲ್ಪದ ಕೈತಲ್ದ ಇಲ್ಲದವರು ಅಂಚ ಇಲ್ಲದ ಗುಜ್ಜೆ ಆತದ ಪಸಂದ್ ಪೋಲೆ ಸುಮಾರು ಗುಜ್ಜೆ ಉಂಡು ಬಂತಿರು ಅಂಚಾದ್ ಎರಡು ಪಂದಿತ್ತೇರು ಪಸಂದ್ ಪೋಲೆ ಗುಜ್ಜೆ ಅಂದು ಅಂಚಾದ್ ಮೇರು ಕನದಿರು ಲಾಯ್ಕಾಣ್ ಗುಜ್ಜೆದ ಗಟ್ಟಿ ಮಲ್ಪೋಲಿ ಪಚ್ಚಿಡ್ದ ಗುಜ್ಜೆಂಡ ಜಪ್ಪೊಡಿತ್ತೆ ಜಪ್ಪುನ ಬೇಲಣ್ಣು ಮಧ್ಯಾಹ್ನದ ಇತ್ತೆ ಬಯ್ಯದ ವ್ಲಾಗ್ ಕಂಟಿನ್ಯೂ ಮಲ್ತೆ ಮಂಚ ಬಯ್ಯಡ್ ಎಂಕುಲು ಎನ ಕಂಡನಿ 5 ಗಂಟೆ ಕುಲ್ದೇರು ಪಚ್ಚಿರ್ ಜಪ್ಪರೆಗು ಅಂಚ ಮೂಜಿ ಗುಜ್ಜೆ ಕಿಂಜ ಗುಜ್ಜೆ ಆ ಮೂಜಿ ಗುಜ್ಜೆದ ಪಚ್ಚೀರ್ನು ಎಂಕುಲು ಉಪ್ಪಾಡು ಪಚ್ಚೀರ್ ಪಾಡ್ಕಂದು ಜತ್ತೊಂದುಲ್ಲ ಉಪ್ಪಾಡು ಪಚ್ಚಿರ್ದ ಗುಜ್ಜೆನ ಜತ್ತದ ಉಪ್ಪುಡು ಪಾಡುನು ಯಾನೆಂತನ ಲೈಫುಡು ಫಸ್ಟ್ ಟೈಮ್ ಇಂದು ಪನೊಲಿ ನಿಂಗುಲು ಪಂಡ ನಂಬರ್ ಫಸ್ಟ್ ಟೈಮ್ ಒಂದು ಅಂಚ ಒಂದೊಂಜಿ ಎಡ್ಡೆ ಎಕ್ಸ್ಪೀರಿಯನ್ಸ್ ಬೊಕ ಖುಷಿಲ ನಮ್ಮ ಇಲ್ಲಡ್ ಪಾಡಿನಂಚಿನ ಉಪ್ಪಾಡು ಪಚ್ಚಿರ್ ತಿನರೆಗ್ ಏರೇರು ಕೊರ್ನೆ ಮಾತಗೆ ತನ್ನ ಒಂಜಿ ಆಸೆ ಎತ್ತನ ಎಂಕ ಆಂಡ ಈ ಸಲ ಆರುಂಚಿ ಎಂಕಲೆ ಗುಜ್ಜೆ ಉಂಡು ಪನ್ನೇಗೆ ಎಂಕಲೆ ಸತ್ಯ ಮದ್ಲ ಗುಜ್ಜೆ ಉಪ್ಪುಡು ಪಾಡ್ರೆಲ ಆಂಡ್ ಪರ್ದ ಗುಜ್ಜೆ ತಿನ್ರೆಗ್ಲ ತಿಕ್ಕಂಡು ಉಪ್ಪಾಡು ಪಚ್ಚಿರ್ದ ಪಚ್ಚಿರಿ ಎಷ್ಟು ಜತ್ತದಲ್ಲಿ ಒಂದೇನು ಉಪ್ಪುಡು ಮಾಡು ಉಂಡು ಇತಿ ಪಚ್ಚಿರಿನ ಎಡ್ಡೆ ಹೇರ್ ಟೈಟ್ ಒಂಜಿ ಕಂಟೈನರ್ಡ್ ಪಾರ್ದು ಉಪ್ಪು ಪಾರ್ದು ದೀವರೆಂಡು ಎಂಕುಂದೇನು ಮಲ್ಪುನ ಪ್ರೊಸೀಜರ್ ಗೊತ್ತಿತ್ತು ಜಾಂಡ ಅಮ್ಮಡ ಕೇಂಡ ಅಮ್ಮ ಪಂಡಿನ ಇಂಚ ಮಲ್ಪಿಂದು ಅಂಚ ನೆಕ್ ಉಪ್ಪು ಎಂತ ಸಮ ಪಾಡೋಡು ಪಂಡಿರು ಅಂಚ ಒಂಜಿ ಪ್ಯಾಕೆಟ್ ಕಲ್ಲುಪ್ಪು ಇತ್ತಂಡು ಅವೇನು ನೆಕ್ ಪಾಡಿಯೆ ಯಾನೆನ್ನಿಯೆ ಈ ಒಂಜಿ ಪಚ್ಚಿರಿ ಒಂಜಿ ಕಂಟೈನರ್ಡ್ ಕೊಲ್ಲುಂಡ ಇಜ್ಜ ಬಂದು ಆಂಡ ಫುಲ್ ಅದು ಕರೆಕ್ಟ್ ಒಂಜಿ ಡಬ್ಬಿ ಪಸಂಡು ಮಾತ್ರ ಅಂಚ ಈತ ಮಲ್ಲ ಹೇರ್ ಟೈಟ್ ಕಂಟೈನರ್ಡ್ ನಮ ದೀದು ಮುಚ್ಚಿದು ಬುಡೋಡು ಉಪ್ಪು ಪಾರ್ದು ಬೊಕ್ಕ ಸಿರ್ಕೊಂಡವು ಉಪ್ಪಡು ಪಚ್ಚಿರನ ಡಬ್ಬಿಡ್ ಪಾಡ್ದಿಯ ಒಂಜಿ ಡಬ್ಬಿ ಫುಲ್ ಆಡ್ಲೆ ಇದು ಒಂಜಿ ಡಬ್ಬಿ ಫುಲ್ ಪಾಡ್ದಿದ್ದೆ ಬಾಯ್ಡೆ ಏನದುವೆ ಮಧ್ಯಾಹ್ನ ಕೋರಿ ಸಾರ್ಲ ರೊಟ್ಟಿಲ ಇನಿ ಸಂಡೇ ಸ್ಪೆಷಲ್ ಸಾರು ರೊಟ್ಟಿ ತಿನ್ನಾಗ ವಿಡಿಯೋ ಬರತಜಿ ಫೋನ್ ಪಾತ್ರ ನಿತ್ತ ಏನ ಫ್ರೆಂಡ್ ಅಂಚೈತೆ ಬಯ್ಯಡು ಮನಸ್ ನೆಕ್ಸ್ಟ್ ಡೇ ಮಾರ್ನಿಂಗ್ ದಿಂಚಿ ವಿಡಿಯೋ ಕಂಟಿನ್ಯೂ ಮಲ್ತೆ ನಮಸ್ತೆ ಮಾತಿರೆಗ್ಲ ಇನಿ ಕಾಂಡೆ ತಿಂಡಿ ಪುಂಡಿಗ್ ಕಡೆದು ಮಾತ ಬನ್ನಲೆಡ್ ಪಾಡೊಂದುಲ್ಲೆ ಬನ್ನಲೆಡ್ ಪಾಡ್ದು ಒಂಚೂರು ಒಂದೇನು ಬಾಡವುಡು ದಯಪನ್ನಗ ಯಾನು ಮಲ್ಪೊನು ಮಿಕ್ಸಿಡ್ ಅತಿ ಅವು ನಮಕ್ ಪುಂಡಿ ಮಲ್ಪರೆಗ್ ತಿಕ್ಕುಜಿ ಆದ
ಅಂಚಂತೆ ನಾನು ಬನಲೆಡ್ ಬಾಡ್ದಂತೆ ಬಾಡದು ಬೊಕ್ಕ ಪುಂಡಿ ಮಲ್ಪುನು. ಪುಂಡಿ ಬಾಡದ ಐವಕ್ಕ ಇತ್ತೆ ಪುಂಡಿ ಮಲ್ತಂದುಲ್ಲೆ ಎನ್ನೊಟ್ಟಿಗೆ ಎನ್ನ ಮಗಲ್ಲ ಪುಂಡಿ ಮಲ್ಪರೆ ಕುಲ್ದೊಲು ಧ್ರುವಿ ಅಮ್ಮಗ್ ಅಂತ ಹೆಲ್ಪ್ ಮಲ್ಪ ಬಂದು ವೀಡಿಯೋ ಮಲ್ತದುಲ್ಲೆ ಅಂಚ ಸಪೋರ್ಟ್ ಮಲ್ತೊಲ್ಲೆ ಅಮ್ಮಗ್ ವೀಡಿಯೋ ಮಲ್ತದು. ಬೊಕ ನಮ್ಮ ಜೋಕ್ಲೆಗ್ ನಮ್ಮ ಒಂತೆಂತೆ ಪ್ರತಿ ಒಂಜಿ ಕೆಲಸಲ ಕಲ್ಪವಡು ಆಪುಂಡು ಜೋಕುಲತ ಪಂದ್ ನಮ್ಮ ಬೊಡ್ರೆಲ್ಲ ಬಲ್ಲಿ ಅಡಿಗೆದ ಕೆಲಸ ಅವಡು ಓವ್ಲ ಒಂದು ಕಿಂಜಿ ಕಿಂಜಿ ಹೆಲ್ಪ್ದ ಬೇಲೆ ನಮ್ಮ ಜೋಕುಲೆಗ್ ಕಲ್ಪದು ಕೊರಣ ಮಾತ್ರ ಜೋಕ್ಲೆಗ್ ಪ್ರತಿ ಒಂಜಿ ಇತ್ತಲ ಒಂಜಿ ಅನುಭವ ಪನ್ಪಿನ ಆಪಿರಿ. ಅಂಚ ಎನ್ನ ಮಗಲ್ ಪುಂಡಿ ಮಲ್ತೊಲ್ಲ ಮಗೆ ಪಂಡೆ ಪುಂಡಿ ಮಲ್ಪೆ ಅಮ್ಮ ಅಂದೆ ಯಾ ಪಂಡಿ ಈ ವೀಡಿಯೋ ಪತ್ತಲ ಒಂಚೂರು ವೀಡಿಯೋ ಮಲ್ತದು ಸಪೋರ್ಟ್ ಮಲ್ಪಲಂಡೆ. ಅಂಚ ಮಾತ ಪುಂಡಿಲ ಅದು ಬೇರೆ ದೀದು ಪುಂಡಿ ತಯಾರಾಂಡ್ ಎಂಕಂತೂ ಈ ಪುಂಡಿ ಪಂಡ ಭಾರಿ ಇಷ್ಟ ದಾಯ ಪನ್ಲಿಗೆ ಪುಂಡಿ ಕಡೆಯವನು ಒಕ್ಕ ಪುಂಡಿ ಮಲ್ಪುನು ಬೇರೆ ದೀಪನು ರಪ್ಪ ರೆಡಿ ಆಪುನು ತಿಂಡಿ ದಾಲ ಹೆಚ್ಚ ಕೆಲಸ ಇಜ್ಜಿ ಕಾಂಡದ ತಿಂಡಿಗೆ ಅಂಚ ಹೆಂಗೆ ಪುಂಡಿ ಇಷ್ಟ. ಪುಂಡಿಡ್ಲ ನಮಕ್ ಕೋರಿ ಸಾರ್ದೊಟ್ಟಿಗೆ ತಿನ್ಪಿನಂಚಿನ ಒಂಜಿ ಕಾಂಬಿನೇಷನ್ ಭಾರಿ ಬೇತೇನೆ ಭಾರಿ ಲಾಯ್ಕ ಕಾಂಬಿನೇಷನ್. ನಮ್ಮ ತುಳುನಾಡ್ದ ಟ್ರೆಡಿಷ್ನಲ್ ತಿಂಡಿ ಇಂದೆ ಪನೊಲಿ ಒಂದು ಓಲ್ಡ್ ರೆಸಿಪಿ ಪುಂಡಿಲ ಕೋರಿ ಸಾರ್ಲ. ಅಂಚ ಆ ತಿಂಡಿ ತಿಂದ ಅದು ಜೋಕುಲ್ನ ಶಾಲೆಗೆ ಪಿದಡನೊಲ್ಲೇರಿ ಇನಿ ಜೋಕುಲೆ ಭಾರಿ ಖುಷಿ. ಇನಿ ಜೋಕುಲೆಗ್ ಶಾಲೆಡ್ ಡ್ಯಾನ್ಸ್ ಉಂಡು ಸಾನ್ನಿಧ್ಯಗ್ಲ ಧ್ರುವಿಕಗ್ಲ ಅಂಚ ಸಾನ್ನಿಧ್ಯನ ಡ್ರೆಸ್ದ ಲೇಸ್ ಶೋಕುಂಡತೆ ಒಂದು UKG ಡಲ್ನ ಟೀಚರ್ ಸೆಲೆಕ್ಟ್ ಮಲ್ದಿನ ಸ್ಕೂಲ್ಡಿದ ಡ್ರೆಸ್ ಅಲ್ಲಿಗೆ ಭಾರಿ ಇಷ್ಟ ಈ ಡ್ರೆಸ್ ಪಂಡ. ಅಂಚ ಅಲ್ಲ ಈ ಡ್ರೆಸ್ನೇ ಪಿಂಕ್ ಕಲರ್ದನೇ ಆವಡ್ ಪನ್ನೆಗೆ ಈ ಡ್ರೆಸ್ನೇ ಪಾಡೊಂದೊಲು. ಧ್ರುವಿಕಗ್ ಶರ್ಟ್ ಗೆತ್ತೊನ್ನಿ ಬೊಕ ಚಡ್ಡಿ ಸ್ಕೂಲ್ದ ಚಡ್ಡಿ ಅಂಚ ಆಯ್ಲ ಡ್ಯಾನ್ಸ್ಗ್ ಖುಷೀಟ್ ರೆಡಿ ಆತಿ ಅವಂತೆ ಉದಾಸೀನದ ಡ್ಯಾನ್ಸ್ ಮಲ್ಪರೆಗ್ ಅಕ್ಕ ಡ್ಯಾನ್ಸ್ ಮಲ್ಪುನಾಗ ಆಯ್ಗ್ ಭಾರಿ ಇಂಟ್ರೆಸ್ಟ್ ಇತ್ತು ನಾಲ್ ಶಾಲೆ ಪೋನಾಗ ಆಂಡ ಇತ್ತಂತೆ ಉದಾಸೀನ ಜಾಸ್ತಿ ಆತಂಡ್ ಆಂಡಲ ಜೋಕ್ಲೆಗ್ ಒಂಜಿ ನಮ ಅಪ್ರಿಷಿಯೇಟ್ ಮಲ್ಪೊಡತ್ತೆ ಪ್ರತಿ ಒಂಜಿ ಇಟ್ಲ. ಅಂಚ ಜೋಕುಲು ಅದ್ದಗನೆ ದುಂಬರ್ಪಿ ಜೀವನಡ್ ನಮ್ಮಲ್ಲ ಆತಿ ನಮ್ಮ ಕೊಡರಿ ಎಲ್ಲ ಅಪ್ರಿಷಿಯೇಟ್ ಮಲ್ತೆ ಬಂದಾಂಡ್ ನಮ್ಮ ಜೀವನಡ್ ಒಂತೆ ಉಮೇದ್ ಜಾಸ್ತಿ ವಾ ವಿಷಯ ಇಡ್ಲ ಇಜಿನ್ ನಮಕ್ ಒಂತೆ ಉದಾಸೀನ ಜಾಸ್ತಿ ಆದ್ ಪೋಪುಂಡು. ಅಂಚ ರಾತ್ರಿ ಒಂತೆ ಬರ್ಸ ಬೈದುಂಡು ಅಂಚ ಅದು ಮೂಲ ಅಲ್ಪ ಅಲ್ಪ ನೀರು ಉಂತುದುಂಡು. ಜೋಕುಲು ಸ್ಕೂಲು ಪೋಯಿ ಬೊಕ್ಕ ಎನ್ನ ಏನ ಕೆಲಸ ಉಂಡವೆನ್ ಕಂಪ್ಲೀಟ್ ಮಲ್ತದ ಯಾನ್ ಮೂಲು ಕ್ಲಾಸ್ ಪೋರೆ ರೆಡಿ ಆಯೆ ದೇವೆರೆ ದೀಪ ಪಾಡ್ದು ಅಂಚನೆ ನಂಜಿ ರಾಯೆರೆಡ ಕೈ ಮುಗಿನಗ ರಾಯರ್ನ ಪ್ರಸಾದ ದಲ್ಕ ಇಂಕೊಂಜಿ ಪೂನು ಕೊರಿರೆನ್ ತರೆಕ್ ಮುಡ್ತೊಂದೆ ಕ್ಲಾಸ್ ಆದ್ ಯಾನ್ ಮೂಲು ವೀಡಿಯೋ ಮಲ್ತೊಂದುಲ್ಲೆ ಕ್ಲಾಸ್ ಆದ್ ಬತ್ತದ ದ್ರಾಕ್ಷಿ ತುಲೆ ಫಸ್ಟ್ ಟೈಮ್ ಏನು ಇಂಚಿನ ದ್ರಾಕ್ಷಿ ತುಪ್ಪಿನಿ ಕಾಲ್ಗಿಲ್ಲ 50 ರೂಪಾಯಿ ಮಾರೆ ಕಾಲು ಈತಿಗೆ 50 ರೂಪಾಯಿ ಜೋಕ್ಲೆ ಸ್ನ್ಯಾಕ್ಸ್ಗೆ ಆಪುಂಡತ ದಿನಾಲ ಆಂಡ ಶೋಕುಂಟು ದ್ರಾಕ್ಷಿ ಮಸ್ತ್ ಲಾಯ್ಕೊಂಡುಂದು. ಈ ಕಾಲು ಕಿಲೋಕ್ಕೆ 50 ರೂಪಾಯಿ ಈ ದ್ರಾಕ್ಷಿ ಇತ್ತು ಸೀಸನ್ ಅದು 50 ರೂಪಾಯಿ ಮಾರನುಲ್ಲಿರ ಅಂಚಿನ ದ್ರಾಕ್ಷಿ ಬರ್ಪುಜ್ಜಿಗೆ ಆಂಡಲ ತೂಕದ್ಗೆ ತನಕ ತೀಪೆ ತೀಪೆ ಉಂಡು ಲಾಯ್ಕೊಂಡು ಮಸ್ತ್ ದಿನ ಉಂಡು ಜೋಕ್ಲೆಗ್ ಫ್ರೂಟ್ಸ್ ದಾಲಗೆ ತನಕ ಬಂದು ಪೋಯ್ನಿ ದಾಳಿಂಬೆಗೆ ತೊನ್ನರೆಗ್ಲ ಒಂಚೂರು ಪೊಡಿ ಹಾಪುಂಡು ಬನ್ನಗ ಉಳ್ಳಾಯ್ಡ್ ದಾಳಿಂಬೆ ಫುಲ್ ವೈಟ್ ಆದಿಪ್ಪುಂಡು ಪಿದೆಡ್ ತೂರ ರೆಡ್ ಉಪ್ಪುಂಡು ಉಳ್ಳಾಯ್ಡ್ ಫುಲ್ ವೈಟ್ ಹಾಳು ಆಪಿನಿ ಅಂಚ ಪುರ ಆದಿಪ್ಪುಂಡು ಅದ ಈಗ ದಾಳಿಂಬೆಗೆ ತೊಂದುಚಿ ದ್ರಾಕ್ಷಿ ತೂಕ ಎಂಚುಂಡು ನನಗೆ ತೊನ್ನಿ ಬೊಕ್ಕ ಪೇರಳೆಗೆ ತೊಂಡೆ ಪೇರಳೆ ಲಾಯ್ಕತೆ ಜೋಕ್ಲೆಗ್ ಪುರ ವಿಟಮಿನ್ ಜೋಕ್ಲೆಗ್ಲ ನಮಕ್ಲ ಬೊಕ ಕ್ಯಾರೆಟ್ ಒಂದು ಮಾತ ಕ್ಯಾರೆಟ್ ಪಂಡೆ ನಮ್ಮ ಮಗಳಿಗೆ ಇಷ್ಟ ಅಲ್ಲಿ ತಿನ್ಪುಡು ಪಾಪ ಕ್ಯಾರೆಟ್ ಇಂಚ ಫ್ರೂಟ್ಸ್ ಮಾತ ಎನ್ನ ಧ್ರುವಿಗ್ ಮಾತ್ರ ಸಾಧಾರಣ ಅದು ತಿನ್ಪುಜೆ ಒಂಜಿ ಬನಾನಾ ಬೊಕ್ಕ ವಾಟರ್ ಮೆಲನ್ ಇಂಚ ಬೊಂಡ ಬೊಕ ಬೇತೆ ಫ್ರೂಟ್ಸ್ ಮಾತ ತಿನ್ಪುಜಿ. ಟೈಮ್ ಅಂಡೆ ನನ್ನ ಬುಡ್ಲೇತಿ ನನ್ನ ಟೈಮ್ ಅಂಡ ಬುಡಡ 7 ಗಂಟೆ ಅನ್ಪನ್
4 ಗಂಟೆ ಅಲ್ಲ ತುಕ ಬಲ ಉಳ್ಕ ಬಲ್ಪಿ ಈ ಚಾರ್ಲಿನ ಬುಡಿಪೆಟ್ಟಿಗೆ ಜಿಮ್ಮಿಡ ಮೇಲ ಕಟ್ರೆ ಹೋಪಿನಿ ಜಿಮ್ಮಿಗೆ ಮಾತ್ರ ಆಯ್ ಬತ್ಪೆ ಬಣ್ಣಗ ಗರ್ವರ್ಪಿನಿ ಅಂಚಿನ ನಾಯಿ ನಾಡ ಚಾರ್ಲಿ ಗಾಯಡ ಬಾರಿ ಮೋಕೆ ಪಿದಾಯ್ಡ್ ಪಿರಿ ಪಿರಿ ಬರ್ಸಲ ಬರೊಂದುಂಡು ಯಾನ್ ಮೂಲು ಬಯ್ಯಡ್ ನುಪ್ಪುಗು ನೀರು ದೀತೆ ಕಾಂಡೆಗ್ ನುಪ್ಪು ಮಲ್ಪುನ ಬೇಲೆ ಉಪ್ಪುನ ಒರಿ ಉಂಡು ಅಡೆಗೆ ಅಂಚ ಬಯ್ಯಡ್ ನುಪ್ಪು ಮಲ್ಪುನ ಜೋಕುಲು ಬರ್ರೆ ಪೊರ್ತಾಂಡ ಚಾರ್ಲಿಲ ದುಮ್ ದುಮ್ ಪೋಂದುಲ್ಲೆ ಫುಲ್ಲು ಮಧ್ಯಾಹ್ನದ ಬಯ್ಯ ಮುಟ ಗೊಬ್ಬರನೇ ಓಯ್ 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 ಸ್ಟಾಪ್ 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 ಬಲ್ಪ್ ಹೊಡ್ಚಿದುವೆ ಚಾರ್ಲ ಅಡೆ ಬಲ್ಪ್ ಉಂಡು ಬೈ ಎಂಕ್ ಕೇಕ್ ಅಂದನ ಸ್ಲೈಸ್ ಕೇಕ್ ಆ ಪಪ್ಪನ ಗಾಡಿ ಉಂಡು ತಂಚಿನ ಕೇಕ ಆ ಕೇಕೆ ಮಗದದ ಉಮ್ಮಿಲ್ ಬರ್ರೆ ಸುರಾಂಡು ಅಮ್ಮ ಕೊರ್ಪಿನ ಇಜ್ದುವಿ ಶಾಲೆಡೆ ತಿಂದು ಬರ್ಪಿನಿ ಇನಿತೊಂಜಿ ವಿಡಿಯೋ ಇಡೆಗೆ ಮುಗಿಯೊಂದುಂಡು ಎನ್ನ ವಿಡಿಯೋ ಇನಿತನಿಗಳಿಗೆ ಇಷ್ಟ ಆಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಸುರು ತುಪ್ಪಿನಗಳು ಸಬ್ಸ್ಕ್ರೈಬ್ ಮಲ್ಪಲೆ ಸೊಲ್ಮೇಲು ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ನೆಕ್ಸ್ಟ್ ವಿಡಿಯೋ ದಟ್ಟು ಬರ್ಪೆ ಅದ ಉಂಟ ಮಾತೆರೆಗ್ಲ ಟೇಕ್ ಕೇರ್ ಬೈ ಬೈ.